ಎಸ್ ಎಸ್ ಎದುರು ಎಸ್ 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 ಬನ್ನಿ. ಏನು ಬುದಲ್ ಎಂಚ? ಏನು ಬುದಲ್? ಎಂಚ? ಸೊನ್ನೆ. ಬುದಲ್ ಎಂಚ? ಪ್ರದ್ಯುನ್. ಜೋರಾದಾಗಿ ಬಿಡೋದು ನಮ್ಮ ಪ್ರದ್ಯುನ್. ಜೋರಾದಾಗಿ. ಎಸ್. ಅಕ್ಕನ ಬುದಲ್? ಡ್ಯಾನ್ಸ್ ಹೋಗೋದಿಲ್ಲ, ಸೋಗದಿಲ್ಲ. ಒಬ್ಬರು ಜೋರಾದಾಗಿ ನಮ್ಮ ಅದ್ವಿಕ. ಎಸ್. ಅಕ್ಕನ ಬುದಲ್? ಯುಕ್ತಿ. ಇವಳದಿಂದ ಶಕ್ತಿ. ಎಸ್. ವಿದ್ಯಾಶ್ರೀ. ದಾದ ಪರೀಕ್ಷೆ ಪಿರವಿತ್ತಂತ ವಿದ್ಯೆಡ ಮನ್ಲೆ ಪಾಸ್ ಮನ್ಪಾಲು. ಏನು ಬುದಲ್? ಎಂಚ? ಎಂಚ? ನಿತೀಶ್. ಏರ್ ಬರಬತ್ತೆ? ಏರ್ ಬರಬತ್ತೆ? ಇಲ್ಲ. ಗಟ್ಟಿ ಬನ್ನಿ. ಗೊತ್ತುಂಟದ? ಯಾನಮ್ಮ ತಂಗಿ ಏರೆಲ್ಲ ಗೊತ್ತಾಗ್ತದ? ನಮ್ಮನೆ ಗುಟ್ಟಡು ಬಾರ್ಕಣ್ಣ. ಅಣ್ಣ ಬುದಲ್? ಅನ್ವಿತ್. ಅಕ್ಕನ ಬುದಲ್? ನಿಧಿಶ್ರೀ. ಕಾಸರಗೋಡನ್ನೇ ಬೇರೆ ಏನಿಲ್ಲ, ಕಾಸು ಜಾಸ್ತಿ ಕೊಡು. ಇಲ್ಲ ಬುದಲ್? ಹೋಗ. ಇಲ್ಲರ್ದು ಏರ್ಪುರ ಬರ್ತಾರೆ. ಇಲ್ಲಾಡಿ ಏರ್ಪುರ ಬರ್ತಾರೆ. ಮನೆಯಿಂದ ಯಾರೆಲ್ಲ ಬಂದಿದ್ದು? ಮನೆಯಿಂದ ಯಾರೆಲ್ಲ ಬಂದದ್ದು? ಅಮ್ಮ ಮಾತ್ರ ಬಂದದ್ದು. ಓಕೆ, ಫೈನ್. ನಿಮ್ಮ ಹೆಸರು? ಎಷ್ಟನೇ ಕ್ಲಾಸ್? ಓದಿಲ್ಲ. ಅದು ಹಾಕೊಡ್ಚಿ. ಯಾಕೆ ಹೇಳ? ಕೈ ಮಸನಂತೆ ಹಾಕೊಡೋದ್ರ ಓಡ್ಚಿ. ಯಾನಂಜಿ ಪಾಪದ ಪಾತೆಲ್ಲ ಬಾಯಿಟ್ ಮಾತ್ರ ಕೈಟದಲ್ಲ ಅಪ್ಪುಜಿ. ಪುದರೆಂಚ? ಕೊಳ್ತು ಬರ್ತೇನೆ ಅಲ್ಲಿ ಕುಡ ಅಂಡೆ ಅನ್ಕೊಂಡೆ ನಾನು. ಎನನಂಚ ಅಂಡೆ ಬಂಡೆ ಫೋ ಎಂಚ ಅಂಡರ್ ಕಡೆದು ಬರ್ತೇನೆ. ಹೊರ ಜೋರ ದಾಟಿ ಹೊರ ಜೋರ್ಲೆ ಪೂರ. ಈಚೆ ಬನ್ನಿ. ಎದುರು ಬನ್ನಿ, ಎದುರು ಬನ್ನಿ. ಗುದ್ದು ಗುದ್ದು ಅಂತೀಯಲ್ಲ. ನಮ್ಮ ಅಂಚಿನ ಪಾರ್ಟಿ, ನಮ್ಮ ಇಬ್ಬೇರಿನ ಪಾರ್ಟಿ ಇದು. ದಾದ ಪಂಡ ಸ್ವಾಮೀಜಿ, ಗಾಂಧೀಜಿ, ನೇತಾಜಿ ಮುಂಚೆ ನನಗೆ ಗೊತ್ತುಂಟ? ಗೊತ್ತುಂಟ? ಏನು ಸ್ವಾಮೀಜಿ ಪಂಡ? ಏನು ಸ್ವಾಮೀಜಿ ಅಂದ್ರೆ ಯಾರು? ಸ್ವಾಮೀಜಿ ಪಂಡ ಏನು? ಸ್ವಾಮೀಜಿ ಪಂಡ, ಸ್ವಾಮೀಜಿ, ಸ್ವಾಮೀಜಿ ಪಂಡ ಏನು? ಸ್ವಾಮೀಜಿ ಪಂಡ ಏನು ನನಗೆ ತೊಂದರೆ. ಸ್ವಾಮೀಜಿ ಪಂಡ ಏನು? ಸ್ವಾಮೀಜಿ ಪಂಡ ಏನು? ಗಾಂಧೀಜಿ ಪಂಡ ಏನು? ಎ ಬಿ ಆರ್ ಎಲ್ಲ ಅಚ್ಚೆ. ಗಾಂಧೀಜಿ ದೇಶ ಕೊಡಿ. ಓ, ದೇಶಕ್ಕಾಗಿ ಓಡಿದವರು ಅತ್ತ, ಹೋರಾಡಿದವರು ಗಾಂಧೀಜಿ. ಏಳನೇ ಕ್ಲಾಸ್ ವಾಸಾನ ಅಂಚ. ಪಪ್ಪ ಅಮ್ಮ ಬರ್ತಾರಾ? ಪಪ್ಪ ಅಮ್ಮ ಬರ್ತೀರಾ? ಒಳ್ಳೆ ಒಳ್ಳೆ ಗಾಂಧೀಜಿನವರ ಗುರುತ ಮಾಡ್ಕೊಡವು. ಇಲ್ಲಡೆ ಗಾಂಧೀಜಿ ನಮಗೆ ಅವರನ್ನು ಅಷ್ಟು ದೊಡ್ಡ ಪರಿಚಯ ಇಲ್ಲ. ನಾವು ಮುಂದೆ ಒಮ್ಮೆ ಒಟ್ಟಿಗೆ ಕೂತು ಚಹಾ ಕುಡಿದದ್ದು ಮಾತ್ರ. ಹಾಗೆ ಈಗ ಅವರು ಬರ್ತಿದ್ದಾರೆ, ತೊಂದರೆ ಇಲ್ಲ. ಓಕೆ. ಗಾಂಧೀಜಿ ಪಂಡ ಇಚ್ಛೆ ಮಾಡ್ಬೋದು. ಗಾಂಧೀಜಿ ಹೇಳಿದರೆ ಹೀಗೆ ಮಾಡಬೇಕು, ನೇತಾಜಿ ಅಂದರೆ ಹೀಗೆ ಮಾಡಬೇಕು. ಅದಾಯ್ತಾ? ಸ್ವಾಮೀಜಿ ಅಂದರೆ ಕೈ ಮುಗಿಬೇಕು. ರೆಡಿಯಾ? ರೆಡಿ ಇಲ್ಲ. ಟೀಚರ್ ಯಾರು? ಟೀಚರ್, ಟೀಚರ್. ಮದ್ಮೆಗೆ ಬೋದಿತ್ತು, ಮದ್ಮೆಗೆ. ಸರಿ ಟೀಚರ್, ಇರು ಟೀಚರ್. ಅಲ್ಲೇ ಕೂತುಕೊಂಡು ಯಾರು ತಪ್ಪು ಮಾಡ್ತಾರೆ ನೋಡಿಕೊಳ್ಬೇಕು. ಟೀಚರಿಗೆ ಬೇರೆ ಮಟ್ಟ ಬೇಕು. Yes, ready? One, two, three. Gandhiji, Netaji, Swamiji. Gandhiji, Netaji, Swamiji, Swamiji. ಎಂತ ಟೀಚರ್? ಎಂತ ಎಂತ ಟೀಚರ್ ಮಗ? ತಪ್ಪು ಮಾಡಿದ್ದ? ಮಾಡಿದ್ದ. ಒಮ್ಮೆ ಬಿಡುವಲ್ಲ. ಓಕೆ. ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಸ್ವಾಮೀಜಿ. ಅಮ್ಮ ಓಲ ನೆಟ್ ಅಲ್ಲೇ ಓಲು. ನೇತಾಜಿ. ಎದುರು ಎದುರು ಬನ್ನಿ. ಇಲ್ಲಿ ತಪ್ಪು ಅಂತಾರ, ಇಂಚ ಅಂತಾರ. ರೈತ ಬೇರೆ ಯಾರು ಟೀಚರ್? ಬೇರೆ ಯಾರು ತಪ್ಪಿದವರು? ಸಾಕ. ಇಂಚ ನೇತಾಜಿ, ಇಂಚ ನೇತಾಜಿ, ಇಂಚ ಇಂಚ ಆಡು ದುಂಬು ನಮ್ಮ ಅವಳು ಹೋಟೆಲ್ ಪೂರ ಪೋಣಾಗ ಆಡು ಒಟ್ಟಿಗೆ ನಿಂತ್ಕೊಂಡು ನಿಂತಿದ್ದೆ. ನೇತಾಜಿ ನಮಸ್ಕಾರ. ನೇತಾಜಿ ಇಂಚ, ನೇತಾಜಿ ಇಂಚ, ಇಂಚ ಅದ. ಬೇಜಾರು ಪಡಿಸಿ ಬುಕ್ಕಲಿಪ್ಪೆ ಕುಡರ್ಲಿಪ್ಪೆ. Thank you. ನೀವು ತಿರ್ತು ಬೋಡಿದ್ದೆ ಕುಳ್ಳೋಡವಳು, ನೀವು ತಿರ್ತು ಕುಳ್ಳೋಡು. ಎಸ್ ಎಸ್, ಬರ್ಲಿ. ಜೋರ ತಾಡಿ. ರೆಡಿ, 1 2 3. ಕೈ ತಲುಪಿ, ಕೈ ತಲುಪಿ. ಎಸ್. ಗಾಂಧೀಜಿ, ಸ್ವಾಮೀಜಿ, ನೇತಾಜಿ. ಎಂತ ಮಾರ್ರೆ, ಎಂತ ನಿಧಿ! ಮನೆಯಲ್ಲಿ ಹಣ ಉಂಟ? ಅಪ್ಪನ ಹತ್ರ ಎಷ್ಟುಂಟು? ಅಮ್ಮನ ಹತ್ರ ಎಷ್ಟುಂಟು ಹಣ? ಅಮ್ಮನ ಪರ್ಸಲ್ಲಿ ಎಷ್ಟುಂಟು? ನಿನ್ನೆ ಅಂಗಡಿಗೆ ಹೋಗುವಾಗ ಅಮ್ಮ ಲೆಕ್ಕ ಮಾಡಿದ ಎಷ್ಟುಂಟು ಹಣ? ಮನೆ ದೊಡ್ಡದ, ಸಣ್ಣದ? ಹಣ ಎಲ್ಲಿಡುದು ಅಪ್ಪ? ಹಣ ಎಲ್ಲಿಡುದು? ಹಾ, ಅರ್ ಜೆತ್ತುಂಡಲ ಲಕ್ಕಂಡಲ ಪಾಕೆಟ್ ಡೇಪುಂಡು ಕಾಸದ. ಜಾಗ್ರತೆ ಅನ್ಕೊಳ್ಳಿ. Thank you, thank you. ನಿಮ್ಮ ಹೆಸರಿಗೆ ಅಲ್ಲಿ ಪುದರೆ ಬರುತ್ತೀವಿ. ಪುದರಿಂಚ ಯುಕ್ತಿ ಶಕ್ತಿ ಸೋಲ್ತವೆ. ದಾನವ ಪಡು ಕಡ್ಪಡೋದ. ತಪ್ಪಂಡ, ತಪ್ಪಂಡ. Thank you. ಬುಕ್ಕಲಿಪ್ಪೆ. Thank you so much. ರಜೋರ ದಾಡಿ ಗಾಡಿ. 1 2 3. ಎಸ್, ಎದುರು ಎಂಚ ನಮ್ಮ ಗೆದ್ದೋಡು. ಹಾಂ, ನಾವು ವಿನ್ ಆಗಬೇಕು ಮಾಡ್ರಿ. ಓಕೆನಾ? ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಸ್ವಾಮೀಜಿ, ಗಾಂಧೀಜಿ. ಈ ಗಾಂಧೀಜಿ ಎಂಬ ಇಂಚು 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 ಇಂಚ ಆಯ್ತು. ಗಾಂಧೀಜಿ ಆನೆ ಸತ್ತ ಇದ್ದೀರ ಅಲ್ಲಿ ಬಂಗಾಪುರ ದೊಣ್ಣೆ ಬರ್ತಾನೆ. ಈ ಗಾಂಧೀಜಿ ಇಂಚ ಇಂಚ ಬ್ರೇಕ್ ಡ್ಯಾನ್ಸ್ ಅಂತ ನಾನು ಫಸ್ಟ್ ಗಾಂಧೀಜಿ ತತ್ತಿಲ್ಲ. ಗಾಂಧೀಜಿ ದುಂಬು ಇಂಚ ಇಂಚ ತಂದಿತ್ತು. ತುಡು ಬರೋದಿಲ್ಲ. ಎಂತ ಮಾರ್ರೆ! ಎಲ್ಲಿ ಮನೆಯಲ್ಲಿ? ಚಿತ್ರದುರ್ಗ ಡಿಸ್ಟ್ರಿಕ್ಟ್. ಏ ಶರಣ್ರಿ ಸರ, ನೀವು ಅಷ್ಟು ದೂರದಿಂದ ಬಂದಿದ್ರಿ ನಮ್ದೂಕಿ. ನೀವು ಅವಾಗಲೇ ಹೇಳ್ತಿದ್ರೆ ನಾವು ಕನ್ನಡದಲ್ಲಿ ಮಾತಾಡ್ತಿದ್ವಿ. Thank you so much. ಮತ್ತೆ ನಾವು ಕರಿತೇವೆ. ಓಕೆ, thank you. Okay, ಹಾಗೆ ಅವರಿಗೆ ಗಾಂಧೀಜಿ ಸ್ವಲ್ಪ ಹೀಗೆ ಅಂತ. ಎಸ್. ಸ್ವಾಮೀಜಿ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ. ತುಗು ತುಗು ಪಾಡು ಪಾಡು ಬೇಟೆಗಾರ ಮತ್ತೆ ತುಗು ಪಾಸ್ ಆಗಬೇಕು. ಅಂಚೆ ಚಿಚ್ಚು ಅಂದಾಗ ಒಂಚೂರು ಪಾಸ್ ಆಗೋಣ. ಸ್ವಾಮೀಜಿ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಗಾಂಧೀಜಿ, ನೇತಾಜಿ. ದಾದ ಅಂಚ ಬರಬಡ್ಚಿ ತೀರ್ಥ ಮಾಡೋದಿಂದಲೇ ಪಾಪೆ. ఎక్కడి నుంచి? ಮಸಲು ಎನ್ನೊಟ್ಟಿಗೆ ವಸಂತನಲ್ಲಿ ಒಂಜಿ ಪೊಡಿ ಮೂರ್ನಾಗ ಇದು ಬಂದಿರವಲ್ಲಿ. Yes, thank you, thank you so much. ಒಂಜಿ ಟ್ರೈ ಮಾಡ್ಬೋದಾ? ಅಕ್ಕ ಗೊಂಚಿ ಅವಕಾಶ ಕೊಡ್ತಾ ಹೆಚ್ಚ ದೊಡ್ಡ ಕೊರ್ಕದ ದೊಡ್ಡ. ಎಸ್, ದೊಡ್ಡ ಪಂಡ್ಯದಿಂದ ಪಾಸ್. ದೊಡ್ಡನಿಗೆ ಜೈ. ಎಸ್, ಎದುರು ಸ್ವಾಮೀಜಿ. ನಾನು ನಿನಗೆ ಅಷ್ಟೆಲ್ಲ ಇದು ಮಾಡಿ ನೀನು ಅದು ಮಾಡಿದರೆ ನನಗೆ ಇದಾಗ್ತದೆ. ಮತ್ತೆ ನಾನು ಇದು ಮಾಡಿ ಮತ್ತೆ ಪ್ರಪಂಚದಲ್ಲಿ ಎಲ್ಲರೂ ಕೂಡ ಒಳ್ಳೆಯವರಿರುವುದಿಲ್ಲ, ಆಯ್ತಾ? ನನ್ನ ಹಾಗೆ. Yes, okay, ready, 1 2 3. Swamiji. ನಾನು ಹೇಳಿದೆ ಆಗಲಿ, ದೇವರು ಎಲ್ಲ ಕಡೆಯಲ್ಲಿ ಇದ್ದಾರೆ ಅಂತ. ಆದರೆ ಇವಳಿಗೆ ನಾನು ಎಷ್ಟು ಕೂಡ ಆಶೀರ್ವಾದ ಮಾಡಿದ್ರು ಕೂಡ ಒಮ್ಮೆಗೆ, ಆಯ್ತಾ? ಎಂತ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಆದ್ರೂ ಕೂಡ ಹೆಣ್ಣು ಮಗು ಅಂತೇಳಿ ನಾನೊಂದು ಇದು ಮಾಡುದು, ಅದು ಇದಾಗ್ತದಂತ ನೋಡುವಲ್ಲ. ಸ್ವಾಮೀಜಿ, ಎಂಚ ಟೀಚರ್, ಎಂತ ಮಾಡುದು? ನೇತಾಜಿ, ಗಾಂಧೀಜಿ, ಸ್ವಾಮೀಜಿ, ನೇತಾಜಿ, ಗಾಂಧೀಜಿ, ಸ್ವಾಮೀಜಿ, ನೇತಾಜಿ, ಗಾಂಧೀಜಿ, ಗಾಂಧೀಜಿ, ಸ್ವಾಮೀಜಿ. ಸರಿ, ಅವನಿಗೊಂದು ಅವಕಾಶ ಕೊಡುವ ಲಾಸ್ಟ್. ಈಗ ಯಾರು ತಪ್ಪು ಮಾಡ್ತಾರೆ ಅವರಿಗೆ ಇಚ್ಚಿಂದ ಅಗ್ಲು ಬಿದೈ ಪೋಣಾಗ ಹಾಕುವಿರಿ. ಜಮನಿ ಸುಮಾರು ಜನ ಉಳ್ಳಿ ಪೊಂಡಗಾಣಗಾಯ ಬಿಡ್ತಿ ಆಣದ ಬಿಡ್ತಿಜಿ ಮಗ ತಿಕ್ಕಿ. ಎಸ್, ಬರ ತೂಕ. ಸ್ವಾಮೀಜಿ, ಸ್ವಾಮಿ ದೇವ್ರೆ, ನಾನೇ ವಿನ್ನಾವು ಎನ್ನ ಮರ್ಯಾದೆ ಒರಿತಿಲ್ಲ ಇಲ್ಲದ ಮರ್ಯಾದೆ ಪೋಪುಡ್ಲೆ ಕಮ್ಮ ಬಡ್ಚಿ ಅಂದಲ್ಲ. ಓಕೆ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಸ್ವಾಮೀಜಿ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ನೇತಾಜಿ, ಗಾಂಧೀಜಿ, ಸ್ವಾಮೀಜಿ, ನೇತಾಜಿ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ. ಹೌದಾ? ಹೌದಾ? ಇಷ್ಟು ಸಲ ನಾನು ನಿನಗೆ ಹೇಳಿಕೊಟ್ಟೆ, ಆದರೂ ಕೂಡ ನೀನು ಮುಂದೆ ಬರಲಿಲ್ಲ. ಎಂತ ಮಾಡು ಅಲ್ಲ? ಇವಳಿಗೊಮ್ಮೆ ಜೋರಾಗಿ ready, 1 2 3. Yes, thank you. ನಿಮ್ಮ ಹೆಸರು? ವಿದ್ಯಾಶ್ರೀ. ವಿದ್ಯದಲ್ಲಿ ಶ್ರೀ. Thank you. ಅಣ್ಣನ ಬುಧರ್. ಪ್ರಣಾಮ್. ಅಂಚ ಪ್ರಣಾಮ ಇಪ್ಪುನ ಅಂಚ ಅಂಚ ಅಂದ್ರೆ ನಮ್ಮ ಪ್ರಸಾದಗಳನ್ನು ಕೊಡಲ ವೇದಿಕೆಗೆ ಎದ್ಕೊಳ್ಳೋದಿಲ್ಲ. ನಮ್ಮ ಈ ದಿನದ ಸುಂದರವಾದಂತಹ ನವ ವಿವಾಹಿತ ಆಗಿರುವಂತಹ ಶ್ರೀಯುತ ಪ್ರಸಾದ್ ಅವರನ್ನ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಜೋರಾದ ಚಪ್ಪಾಳೆಯೊಂದಿಗೆ ಪ್ರಣಾಮ್ ಅವರಿಗೆ ಒಂದು ಜೋರಾದ ಚಪ್ಪಾಳೆ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. Thank you.